ಹಲೋ ಬರ್ಪು ಜನ ಕಟೀಲ್ಗೆ ಓಲಯ ಕಟೀಲ್ ಬರ್ಪು ಜನ ಇವಲ್ಲ ഞാനില്ല ഉള്ളേ ನಾನು ಹೋಗಿ ಬತ್ತ ಬಲ ಪುಟ್ಟಲ್ಲಿ ಪುಟ್ಟ ಬರ್ಪು ಜಗಿ ಸ್ವಾಗತ ಕ್ಯೂಟಿ ಕುಡ್ಲ ಇನ್ನಿತ್ತ ದಿನ ಎಂಕಲ್ ಶುಕ್ರವಾರ ಆಯ್ನಡ್ದ ಹತ್ರ ಕಟೀಲ್ ದೇವಸ್ಥಾನ ಪೋಡುಂದುಲ್ಲ ಎಂಜಿ ಯೋಚನೆ ಮಂತಿದ್ದ ಎಂಕಲ್ ಕೋಡೆದ ಬೈಯಡ್ ಆ ಶುಕ್ರವಾರ ದಾನಿ ಕಟೀಲಿ ಪೋಡು ಅಂಚ ಎಂಕಲ್ 3 ಜನ ಗಾಡಿ ಬತ್ತೊಂದು ಶುಕ್ರವಾರ ದಾನಿ ಕಟೀಲಿ ಪೋದುಲ್ಲ ಅಂಡ್ ಕಟೀಲು ಬತ್ತದ ಕೈ ಮುಗಿದು ಬರ ಬತ್ತಾಂಡು ಉಲಾಯ್ಬೋದು ಇನ್ನು ಎಂಕ್ಲೆಗೆ ಅನ್ನ ಸಂತರ್ಪಣೆ ತಿಕ್ಕಿ ದಯಪಣ್ಣ ಎಂಕ್ಲು ಬಣ್ಣ ಚೂರು ಲೇಟ್ ಆದಿತ್ತು ಪಂಡ 10 ಗಂಟೆ ಸುರುಕು ಒಂಜಿ ಗಂಜಿ ಕೊಟ್ಟೆ ಗಂಜಿ ಪಂಡ ವಾಟ ಇಪ್ಪಣ್ಣ ನಿಕ್ಲಿಗೆ ತೊಜಪಾರ ಆಪಜಿ ನಿಕ್ಲೆ ಎಂಜಿ ಪಂಡದ ತೆರಿಪವಳಿ ಎಂಚ ಪಣ್ಣ ಒಂಜಿ ಬಾಳೆಗೆ ಆರೆತ್ತದು ತಿನ್ನರೆಂಚ ಕೊರದಿಪ್ಪೇರ ಅಂಚಿತ್ತನೆ ಗಂಜಿ ಒಂಜಿ ಇಪ್ಪುಂಡು ಪಂಡ ಕುಡಂಜಿ ರೀತಿ ಪಂಡ ಒಂಜಿ ಮೆತ್ತದ ಗಂಜಿದ ರೀತಿ ಇಪ್ಪುಂಡು ಅಂಚ ಅವೇನು ಎಪ್ಪೋಲ ಶುಕ್ರವಾರದ ಇಪ್ಪುಂಡು ಎಂಗು ತಿನ್ಪ ಇನಿ ಶೂರ್ ಲೇಟ್ ಆಂಡ್ ಬತ್ತಿನ ಇರ್ದ ಹತ್ರ ಇನಿ ಆನೆಲ ಇಜ್ಜಿ ಒಕ್ಕ ಇನಿ ಸಾಧಾರಣ ಜೋಡಿಲೇನ ಮದಿಮೆ ಆವೊಂದುಂಡು ಅಂಚ ಅದು ಎಂಕ್ಲು ಬತ್ತಿನ ಎಂಕ್ಲು ಗೊತ್ತಿದ್ದಜಿ ಮದಿಮೆ ಪೂರ ಇಪ್ಪುಂಡು ಮಸ್ತ್ ಜನದ ಮದಿಮೆ ಎತ್ತೇನು ಬೊಕ್ಕ ಮಸ್ತ್ ಜನ ಸೇರ್ದಿರಿ ಇನಿ ಶುಕ್ರವಾರದ ಬಗೆಳ್ದು ಕಾಂಡೆ ಅಂಚೆ ಇದು ತೂದು ನನ್ನ ಪೋಂದುಲ್ಲ ಎಲ್ಲಡೆ